Hi ನಮಸ್ತೆ ಮಾತೆರೆಗ್ಲ ನಿಕುಲ್ ತೂವೊಂದುಲ್ಲರ್ ವಿಜಯ ಲಾಕ್ಸ್ ಬಿದ್ರ ಬೊಕ ನಿಕುಲ್ ಮಾತೆ ಎಂಚೊಲ್ಲರ್ ಯಾನ್ ಸೌಖ್ಯ ಬೊಕ ಇನಿ ಒಂಜಿ ನಮ ದಾದ ಗೊತ್ತುಂಡೆ ಈ ಬರ್ಸ ಸುರುವಾನಗ ಈ ಗಿಡಕ್ಲೆನ್ ಮಾತ ಒಂಚೂರು ಲಾಯ್ಕ್ ಮಲ್ತ್ ದೀವೊಡಾಪುಂಡು ಐಕ್ ಮಣ್ಣು ದೆತ್ತುದು ಬೇತೆ ಮಣ್ಣು ಪಾಡ್ದು ಅತ್ತಂಡ ಐತ ಮಣ್ಣು ಪೋದಿತ್ತುಂಡ ಐಕ್ ಒಂತೆ ಮಣ್ಣು ಪಾಡ್ದು ಮಾತ ಲಾಯ್ಕ್ ಮಲ್ತ್ ದೀವೊಡು ಅಂಚ ಇನಿ ಮಾತ ಒಂತೆ ಗಿಡಕ್ಲೆನ್ ಮಣ್ಣು ಪಾಡ್ದು ಲಾಯ್ಕ್ ಮಲ್ತ್ ದೀಯೆ ಅವೇನು ನಿಕ್ಲೆಗ್ ತೋಜಾವೆ ಬೊಕ್ಕ ಸುಮಾರು ದಿನೊಡಂಚಿ ನಿಕಲ್ಡ ಇಂಚ ಪಾತೆರ್ದಿಜತೆ ಅಂಚ ಇತ್ತೆ ಇನಿ ಪಾತೆರೊಂದುಲ್ಲೆ ಬೊಕ್ಕ ನಿಕುಲ್ ಮಾತ ಇಂಚ ಉಲ್ಲಾರ ನಿಕುಲ್ ಮಾತ ಗಿಡಕ್ಲೆನ್ ಮಾತ ಸರಿ ಮಲ್ತಾರ ನಂಕ್ ಒಂಜಿ ಬರ್ಸ ಸುರುವಾನಗ ನಮ್ಮ ಗಿಡಕ್ಲೆಗ್ ಮಣ್ಣು ಪಾಡ್ದು ಮಾತ ಪತ್ತದು ಮಸ್ತು ದಿಂಜ ನೀರು ಬೂರಂದಿನಲ್ಕ ಅಂಚನೆ ಒಂತ ನೀರು ಬೂರುನಲ್ಪ ನಮ್ಮ ದೀವೊಡಾಪುನಿ ಪಂಡ ದಾದ ಗೊತ್ತುಂಡೆ ನೀರು ಗಿಡಕ್ಲೆ ಬೂರೋಡು ಅಂಚಂದು ಮಸ್ತ್ ಈ ಕಂಗದ ಅತುಂಡ ತಾರದ ಉಂದು ಮಾತ ನೀರು ಬೂರುಂಡ ತಡೆ ನಮ್ಮ ದೀವರ ಬಲ್ಲಿ ಬೊಕ ಒಂಚೂರು ಬರೀಕ್ ಒಂತೆ ನೀರು ಬೂರುನಲ್ಕ ದೀವೊಡು ನಮ್ಮ ಅಂಚಾದ್ ಇನಿ ಅಂಚ ಒಂಜಿ ಸಟ್ ಮಲ್ತ್ ದೀತೆ ಬೊಕ ಅರೆಗಲೊಡು ನಮ್ಮ ಒಲ್ಪಲ ದೀವೊಲಿ ಪಂಡ ದೊಂಬು ಬೂರುನಲ್ಪನೆ ದೀವೊಲಿ ಪಂಡ ಈ ಗಿಡಕ್ಲೆಗ್ ತೂಲೆ ಮಸ್ತ್ ದೊಂಬುಲ ಅಗತ್ಯ ನೀ ಬರ್ಸಲ ಅಗತ್ಯ ಅಂಚ ಬರ್ಸ ಹದೊಟು ಬೂರುಂಡ ಯಾವುಂಡು ಅಂಚಂದು ಪನಿ ಪನಿ ಬೂರ್ರೆ ಬಲ್ಲಿ ಎಂಚ ಪನಿ ಪನಿ ಕಂಗದ ತಾರೆದ ಅಂಚ ಮಾತ ಗಿಡ ಮರತಡಿಟ್ಟು ಅಂಚ ಮಾತ ದಿಂಡ ಗಿಡಕ್ಲೆ ಎಡ್ಡೆ ಆಪುಜಿ ಒಂಚೂರು ಲಾಯ್ಕ್ ಮಲ್ತುದು ನಮ್ಮ ಮಾಡ್ದ ಉಲಾಯಿ ದೀವೊಲಿ ಬರ್ಸ ಅರಲ್ ಆಕುನಲ್ಕತ್ತುಂಡ ದಿಂಡಲ ಯಾವುಂಡು ಅಂಚ ಮರಿಯಲೊಡು ಅಂಚ ದೀವೊಡು ಒಂತೆ ಮಣ್ಣು ಪಾಡ್ದು ನನ ಬೊಕ ಅರೆಗಲ ಬನ್ನಗ ಕುಡ ಅಂಚನೆ ಸಟ್ ಮಲ್ತುದು ನಮ್ಮ ಒಂಚೂರು ಚೂರು ಮಣ್ಣು ಪಾಡ್ದು ಓಲು ನಂಕ್ ಬೋಡು ಅಲ್ಪ ದೀವೊನೊಲಿ ಅಂಚ ದೀವೊನೊಡು ಅಂಚ ಇನಿ ಗಿಡತ್ತ ಬಗ್ಗೆ ನಿಕ್ಲೆ ಚೂರು ಪನ್ಕ ಪಂಡದು ಯಾನ್ ಬತ್ತೀನಿ ಬೊಕ್ಕ ನಿಕ್ಲೆ ಅಲ್ಪ ಬರ್ಸಂಡ ಎಂಕಲ್ನ ಬೆದ್ರಾಡೆ ಅಂತ ಬರ್ಸ ಬರ್ಪುಂಡು ಕುಡ ದೊಂಬು ಕಾಯುಂಡು ಅಂಚ ಇತ್ತೆ ಒಂದು ಜೂನ್ ತಿಂಗಳು ಲೆಕ್ಕೊಡು ಮಸ್ತ್ ಬರ್ಸ ಕೊಡಿತ್ತುಂಡು ಆಂಡ ಈ ಸರ್ತಿ ಬರ್ಸಜ್ಜಿ ದಾದಂದು ಗೊತ್ತುಜ್ಜಿ ನಂಕ್ ದೇವರು ಪರಿಯರ ನೀರು ಕೊರ್ರೆ ಆಂಡಲ ಒಂಜಿ ಮಲ್ತೆರಡ ಯಾವು ಒಂತೊಂತೆ ಅಲ್ಪ ಬರ್ಸ ಆವೊಂದುಂಡು ಅಲ್ಪ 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 ಬರ್ಸ ಬತ್ತುದು ಇತ್ತುದು ಒಸರು ಆವೊಂದುಂಡು ಅಂಚನೆ ಮಾತ ಕೊಡಿಗ್ಲ ಬರಡಂದು ನಮ್ಮ ದೇವರಡ ಕೇನ್ಗ ಬೊಕ್ಕ ನಿಕುಲ್ ಮಾತ ಎಂಚ ಉಲ್ಲರ್ ನಿಕುಲ್ನ ಮಾತ ಎಂಚಿನ ವಿಶೇಷತೆ ಮುರಾಣಿ ಮೂಲೊಂಜಿ ಬರ್ತ್ಡೇ ಮಲ್ತ ಪನ್ನಗ ಎನ್ನ ಯಜಮಾನ್ರನ್ನ ಬರ್ತಡೆ ಐತ ವೀಡಿಯೋ ಪಾಡ್ದತೆ ಆಂಡ ದಾದ ಪನ್ನಗ ಆರೆಗ್ ಬರ್ತ್ಡೇ ಮಲ್ಪುಣಂದೇ ಗೊತ್ತುಜ್ಜಿ ಆರ್ನ ತಂಗಡಲ್ಲು ಬರ್ಪೆರ್ ಅತ್ತಂಡ ಬರ್ತ್ಡೇ ಮಲ್ಪುಂಡು ಅವು ಪೂರ ದಾಲ ವಿಷಯ ಗೊತ್ತಿಜ್ಜಾಂಡ್ ಆರ್ ಮಾಮೂಲಿ ಏಪಲ ಪೋಪುನಲ್ಕನೆ ಪೋದಿತ್ತೆರ್ ಅಂಚನೆ ಬನ್ನಗ ಮೂಲು ಬನ್ನಗಲ ದಾಲ ಗೊತ್ತಿಜ್ಜಿ ಎಂಕುಲು ಮಾತ ಅಡಿಗೆ ಮಲ್ತುದು ಅಲ್ಪ ಬರಿಟಿತ್ತ ಬತ್ತದ ಪೂಜೆ ಮಾತ ಮಲ್ತ ಆಯ್ನಡ್ ಬೊಕ್ಕ ಆರ್ನ ತಂಗಡಲ್ಲು ಬನ್ನಗನೆ ಹೋ ಬತ್ತೆರಂದ್ ಪಂಡ ಆರ್ನ ಬರ್ತ್ಡೇ ಗೊತ್ತುಂಡು ಆಂಡ ಏರೆಗ್ಲ ಆರ್ ಪಂತಿಜೆರ್ ಯಾನೆ ಪಂತೆ ಅಂಚಾದ್ ಅಕ್ಲೆ ಆರೆಗ್ ಗೊತ್ತುಜ್ಜಿ ಅಂಚ ಒಂಜಿ ಸಿಂಪಲ್ ಆದ್ ಒಂಜಿ ಬರ್ತ್ಡೇ ಆಚರಣೆ ಮಲ್ತ ಅಂಚ ಮಾತೆರ್ಲ ಪನ್ನಗ ಜೋಕುಲ್ನ ಮಾತೆರ್ಲ ಮಲ್ಪುವೆರ್ ಪ್ರಾಯದಕ್ಲ್ನ ಮಲ್ಪುನ ಕಮ್ಮಿ ಆತೆ ಐಕ್ ಒಂಚೂರು ಮಲ್ಪುಗ ಪಂಡ ಅಂಚ ಮಲ್ತೀನಿ ನಿಕ್ಲೆಗ್ ಇಷ್ಟ ಆಂಡ್ ಖುಷಿ ಆಂಡ ತೂಯಿನಕುಲು ಕಮೆಂಟ್ ಮಲ್ಪುನಕುಲು ಪಂತೆರ್ ಇಷ್ಟ ಆಂಡ್ ಅಂಕಲ್ಗ್ ಹಾಯ್ ಅಂಕಲ್ಗ್ ಹ್ಯಾಪಿ ಬರ್ತ್ಡೇ ಅಂದ್ ಪೂರ ಪಂತೆರ್ ಅಂಚ ನಿಕ್ಲೆಗ್ ಇಷ್ಟ ಆಂಡ್ ಎಂಕ್ ಗೊತ್ತಾಂಡ್ ಬೊಕ್ಕ ದಾನಿ ವಿಶೇಷ ನಿಕುಲ್ನ ಅಂಚನೆ ಪೂತ ಗಿಡ ಮಾತ ಇತ್ತುಂಡು ಎನ್ನಡ ದುಂಬು ಮಾತ ಮಸ್ತ್ ಗುಲಾಬಿದ ಗಿಡ ಪೂರ ಇತ್ತುಂಡು ಇತ್ತೆ ಮಸ್ತ್ ಗುಲಾಬಿದ ಗಿಡ ಪೂರ ಇಜ್ಜಿ ಇತ್ತೆ ಒಂತೆ ಕ್ರೋಟನ್ ಗಿಡ ಮಾತ್ರ ಉಂಡು ಅವೇನೆ ಯಾನ್ ನಿಕ್ಲೆ ತೋಜಾವೆ ಬೊಕ್ಕ ಬೇತೆ ಗಿಡಕ್ಲು ಮಾತ ಇಜ್ಜಿ ಉಂಡು ಸೈಡ್ ನಡ್ತಿನ ದಾಸವಾಳದ ಗಿಡ ಪೂರ ಉಂಡು ಅವು ನಿಕ್ಲೆ ಮಸ್ತ್ ಸರ್ತಿ ವೀಡಿಯೋ ಯಾನ್ ತೋಜ್ಪಾದೆ ಅಂಚ ಇನಿ ಐಕ್ಲೆನ್ ಮಾತ ತೋಜ್ಪಾದಿಜ್ಜಿ ಇತ್ತೆ ಸಿಂಪಲ್ ಆದ್ ಪಾತೆರ್ದ್ ಸಿಂಪಲ್ ಆದ್ ಒಂಜಿ ವೀಡಿಯೋ ಮಲ್ಪುಗಂದ್ ಬತ್ತೆ ಬೊಕ್ಕ ನಿಕ್ಲೆಗ್ ಇಷ್ಟ ಆಂಡೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ಲಾಕ್ಸ್ ಬೆದ್ರಾಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ್ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪನೊಂದು ಇನ್ನಿತ ವೀಡಿಯೋ ಮುಗಿಪೆ ಗಿಡ ತೂಕ ಗಿಡ ತೂದಾದ್ ವೀಡಿಯೋ ಮುಗಿಪುಗ ನಿಕ್ಲೆ ಮಾತ ಪೂತ ಗಿಡ ಪಂಡ ಇಷ್ಟನಾ ಎಂಕ್ ಮಸ್ತ್ ಇಷ್ಟ ಏತ್ ಇಷ್ಟ ಅಂದ್ ಪಂಡ್ರೆ ತೆರಿಯುಜಿ ಎಂಕ್ ಆತ್ ಇಷ್ಟ ಎಂಕ್ ಪಂಡ ಎಂಕ್ ಏತ್ ಹುಷಾರಿಜ್ಜಿಡಲ ಉಂಡತೆ ಆನ್ ಗಿಡನೊಂಜಿ ಕೈತಲ್ ದೀವೊಂದು ಅವೇನೊಂಜಿ ಇಂಚಿ ಒಯ್ತುದು ಲಕ್ಕರ ತಿರುಜಿಡಲ ಐತ ಮಣ್ಣನ್ ಮಾತ ದೆತ್ತುದು ಪತ್ತುದು ಬಯತಕಂಡ ಕನತ್ ಪಾಡ್ರೆ ಪಂಡುದು ಅವೇನ್ ಮಣ್ಣನ್ ಮಾತ ಬೇತೆ ಪಾಡ್ದು ಐಕೊಂದು ಮರಳು ಮಿಶ್ರಿತ ಮಣ್ಣು ಪಾಡೊಡು ನಮ್ಮ ಅಂಚ ಪಾಡ್ದ್ ಪೂರ ಅವೆನ್ ರೆಡಿ ಮಲ್ತುದು ನಮ ಪಾಡೊಡು. ನಡ್ನಗ ಪೂರ ಅಂಚ ಮಲ್ಪೊಡು. ಬೊಕ್ಕ ನಮ ಚೇಂಜ್ ಮಲ್ಪುನಗ ಮಾತ್ರ ಒಂಜೊಂತೆ ಮಣ್ಣು ಪಾಡ್ಂಡ ಯಾವುಂಡು. ಅಂಚ ತೂಲೆ ಯಾನ್ ಮಾತ ಇನಿ ಮಲ್ತುದೆ ಈ ಗಿಡೊಕ್ಲೆನ್ ಇಂಚ ಮಲ್ತುದು ದೀತೆ. ನಮ ಉಂದು ಬರ್ಸದ ಫಸ್ಟ್ ಗೋರ ಮಲ್ಪೊಡು. ಬೊಕ್ಕ ಲಾಸ್ಟ್ ಬರ್ಸ ಮುಗ್ಗಿನ ಗೊರ ಮಲ್ಪೊಡು. ಇನಿ ನಿಕ್ಲೆ ಗಿಡೊನು ತೋಜಯತೆ. ಎಲ್ ನನ ಎಡ್ಡೆ ವಿಡಿಯೋ ನನ ಎಲ್ಲೆ ತಿಕ್ಕುವೆ ನಿಕ್ಲೆ ಬಾಯ್.